ಬಂಜಿಡ್ ಜನನಗೆ ಬೆರಿಟ್ ಮರಣಗೆ ವಾಪಾತೇರ ರಮೇಶಣ್ಣ ಪಿಲಿತ್ತ ಬಂಜಿಡ್ ಪಿಲಿಯೇ ಪುಟ್ಟುಣೆ ಇಂದು ಸತ್ಯಪಾತೇರ ರಮೇಶಣ್ಣ ಯಾನ್ ನಿತಿನ್ ರೈ ಕೊಕ್ಕೊಳ್ಳೆರಡ ಇಡೀ ಧರ್ಮದೈವ ಚಿತ್ರತಂಡನ ವೇದಿಕೆಗೆ ತಂದು ವರ್ಪೇರ ಕೇಳೊಂದುಲ್ಲೆ ಮಾತೆರೆಗ್ಲ ನಮಸ್ಕಾರ. ಫಸ್ಟ್ ಆಫ್ ಆಲ್ ಸರ್ಗೆ ಥ್ಯಾಂಕ್ಸ್. ಈತ್ ಒಂಜೆಡ್ಡೆ ಪ್ರೋಗ್ರಾಮ್ ಎಂಕ್ಲ ಒಂಜಿ ಟೀಮುಲು ಲೆತ್ತದು ಈತ್ ಮೋಕೆ ತೋಜಾಯಿನೆಗ್ ಟೀಸರ್ ಎಂಚಾಂಡ್ ಮಾತೆರೆಗ್ಲ ಸಾಂಗ್ ಎಂಚಾಂಡ್ ಓಕೆ ನಿಗ್ಲೆಗ್ ಒಂಜಿ ಪೆರ್ಮೆ ಬಂಡ ಆಲ್ಮೋಸ್ಟ್ 99% ಶೂಟಿಂಗ್ ಆತನ ಒಂದು ಪುತ್ತೂರು ತಾಲೂಕು ಮಾತ ಚಿತ್ರದ 80% ಟೆಕ್ನಿಷಿಯನ್ ಅವಾರ್ಡ್ ಮಾತೆರ್ಲೈನೆ ಪುತ್ತೂರ್ದಾಗ್ಲೆ ಅವು ನಂಗೆ ಕೊಂಚ ಪೆರ್ಮೆ ಪುತ್ತೂರ್ದಾಗ್ಲೆ ಮಾತೆರ್ಲ ಸೇರಿದು ಮಲ್ದಿನ ಹಿಸ್ಟ್ರಿ ಮಸ್ತ್ ಮಲ್ಲೆ ಉಂಡು ಧರ್ಮದೈವ ಪನ್ಪುನ ಒಂಜಿ ಟೈಟಲ್ದ ಬಗ್ಗೆ 2021 ಒಂಜಿ ಶಾರ್ಟ್ ಮೂವಿ ಮಲ್ತ ಧರ್ಮದೈವ ಅಂದ್ ಅವು ಮಸ್ತ್ ಜನಕ್ಕೆ ಇಷ್ಟ ಅಂಡ್ ಮಸ್ತ್ ಅವಾರ್ಡ್ ಬತ್ತಂಡು ಅಂಚನೆ ಇವನ ಕಂಟಿನ್ಯೂಸ್ ಆತು ಧರ್ಮದೈವ 2 ಮಲ್ತ ಶಾರ್ಟ್ ಮೂವಿ ಅವಿಕ್ಲೆಡ್ಡೆ ಪುಗಾರ್ದೆ ಬತ್ತನ್ ದಾಯಗೆ ಎಂಕ್ಲ ಅಪ್ಪಗನೆ ಒಂಜಿ ಪ್ಲಾನಿಂಗ್ ಇತ್ತು ಒಂಜಿ 2 hours ಮೂವಿ ಮಲ್ಪೋಡು ಬಟ್ ಮಾತೆಗ್ಲ ಬಜೆಟ್ ಇಂಪಾರ್ಟೆಂಟ್. ಈ ಸರ್ತಿ ಬಜೆಟ್ ಬಾಡ್ರ ರಾಕೇಶ್ ಶೆಟ್ಟರ್ ದಿಕ್ಕೀರ್ ಅಂಚ ಮಲ್ಲ ಮಟ್ಟಡೆ ಮಲ್ತ ಏಪೋಣೆ ಅವಡಿತ್ತು ಬಟ್ ಚೂರು ಲೇಟ್ ಅನ್ಲ ಬಾರಿ ಲೇಟೆಸ್ಟ್ ಅದು ಬರೋದು 2024 ಮಾತಾ ಥಿಯೇಟರ್ಲ ರಿಲೀಸ್ ಮಲ್ತೊಂದುಲ್ಲ. ನಿಗ್ಲ ಆಶೀರ್ವಾದ ಪ್ರೀತಿ ಬೋರ್ಡು ದೇಪಂಡ ಮಸ್ತ್ ಜನ ಮಸ್ತ್ ಭಂಗ ಬತ್ತದಿ ಒಂಜಿ ಪ್ರಾಜೆಕ್ಟ್ ಬೆಂತೇರ್ ಆಕ್ಚುಲಿ ಪ್ರತಿ ಒಂಜಿ ವಿಭಾಗಡ್ಲ ಒರಿಯನ್ಲ ಮೆನ್ಷನ್ ಮಲ್ಪೊಂದಿಜ್ಜಿ ಪ್ರತಿ ಒರಿಲ ಬಾರಿ ಶೋ ಕೊಡು ಬೆಂತೇರ್ ಎಂಕ್ಲ ಒಂಜಿ ಪ್ಲಸ್ ದಾದ ಬಂಡ ಎಂಕ್ಲ ಓಲ್ಲ ದೈವದ ಮೋನೆ ತೋಜ ಒಂದೇ ದೈವದ ಕಾರ್ಣಿಕೆ ಎಂಚ ತೋಜಾವಳಿ ಬಂದ್ಬಿಟ್ಟು ಎಂಕ್ಲ ಶಾರ್ಟ್ ಮೂವಿ ಇಡ್ದೆ ಕಂಟಿನ್ಯೂ ಮಲ್ತು ಮತ್ತ ಇನ್ನು ಮೂವಿ ಇಟ್ಲ ಎಂಕ್ಲ ಕಂಟಿನ್ಯೂ ಮಲ್ತೊಂದುಲ್ಲ. ಯಾನ್ ಪಾತಿರ್ನದ ಎನ್ನ ಟೀಮ್ದ ಹಿರಿಯ ಕಲಾವಿದರು ಆಗ್ಲೇದ್ರ ಮಸ್ತ್ ಕಿನ್ಯ ದೀಪಕ್ ರೈ ಪಾಣಜ ಬರಡಿತ್ತು ಅನಿವಾರ್ಯ ಕಾರಣ ಬರ್ರಾಯ್ಜಿ ಹೀರೋಯಿನ್ ಬೋತು UK ಡುಕುಲು ಒಂದಲ್ಲ ಎಂಕ್ಲ ಧರ್ಮದೈವ ಪ್ರಾಡಕ್ಟ್ ಸ್ಟಾರ್ಟ್ ಮಲ್ತ ನಡೆದಕ್ಕೆ ಒರಿ ಒಂಜೊಂಜಿ ದೇಶ ಹೋಯರು ಇತ್ತ ಒರಿನಗಲು ಈತ ಜನ ಮಸ್ತ್ ಕಲಾವಿದರು. ಫಸ್ಟ್ ನಮ್ಮ ಟೀಮುದ ಹಿರಿಯ ರೈನಂಚಿನ ರಮೇಶ್ ರೈ ಕುಕ್ಕೋಳ್ಳಿ ಬೇರೆ ಒಂಜಿ ರಡ್ಡು ಪಾತೆರೋಡು. ನಮಸ್ಕಾರ ಮಾತೆರೆಗಳ ಎಂಕ್ಲ ಧರ್ಮದೈವ ಟೀಮು ಇತ್ತೆ ಇನಿ ನಿಕ್ಲಿನ ಎದುರು ಎಂಕ್ಲಿನ ಸಿನಿಮಾದ ಬಗ್ಗೆ ಅನಿಸಿಕೆ ಪಣಿಯರೆ ಎದುರು ಬೈದ ದುಂಬತ್ತ ಎಂಕ್ಲಿನ ತಂಡದ ಪರಿಚಯ ಮಲ್ತದಲ್ಲೇ ಎಂಗ್ಲೆ ಧರ್ಮದೈವ ಸಿನಿಮಾದ ನಿರ್ಮಾಪಕರು ರಾಕೇಶ್ ಭೋಜರಾಜ್ ಶೆಟ್ಟಿ ಅಂಜನೆ ಈ ಪೊರ್ಲುದ ಒಂಜಿ ಸಿನಿಮಾನು ಪೊರ್ಲ ಮಲ್ತದ ನಿರ್ದೇಶನ ಮಲ್ತಿನಾರು ನಿತಿನ್ ರೈ ನುಲಿಯಾಳು ಕುಕ್ಕುವಳ್ಳಿ ಅಂಚನೆ ಈ ಸಿನಿಮಾಗೂ ಪೊರ್ಲುದ ಛಾಯಾಗ್ರಹಣ ಮಲ್ತಿನಾರು ಅರುಣ್ ರೈ ಪುತ್ತೂರು. ಈ ಸಿನಿಮಾಡು ಒಂಜಿ ಪ್ರಮುಖ ಪಾತ್ರ ಮಲ್ತಿನಾರು ತುಳು ರಂಗಭೂಮಿ ತುಳು ಸಿನಿಮಾ ರಂಗ ಅಂಜನೆ ಕನ್ನಡ ಸಿನಿಮಾ ರಂಗಡು ಮಸ್ತ್ ಪುಗರ್ತೆ ಪಡೆಯಿನ ನಮ್ಮೂರದ ಒಂಜಿ ಮುತ್ತು ಚೇತನ್ ರೈ ಮಾಣಿ ಅಂಜನೆ ಪೆನ್ಸಿಲ್ ಬಾಕ್ಸ್ ಪಂಪಿನ ಒಂಜಿ ಸಿನಿಮಾ ನಿಕ್ಲು ಮಾತೆರ್ಲ ತೂದುಪರು ಐತ ನಿರ್ಮಾಪಕರು ಈ ಸಿನಿಮಾಡು ಒಂಜಿ ಪ್ರಮುಖ ಪಾತ್ರ ಮಲ್ತಿರು ದಯಾನಂದ ರೈ ಬೆಟ್ಟಂಪಾಡಿ ಯಾನ್ ರಮೇಶ್ ರೈ ಕುಕ್ಕೋಳಿ ಈ ಸಿನಿಮಾಡು ಒಂಜಿ ಪಾತ್ರ ಮಲ್ದೆ ಅಂಚನೆ ಬೊಕ್ಕರಿ ಕಲಾವಿದೆ ಈ ಸಿನಿಮಾಡು ಒಂಜಿ ಪ್ರಮುಖ ಪಾತ್ರ ಮಲ್ತಿನಾರು ಭರತ್ ಕುಮಾರ್ ಶೆಟ್ಟಿ ಪುತ್ತೂರು ಅಂಚನೆ ಪೆನ್ಸಿಲ್ ಬಾಕ್ಸ್ ಸಿನಿಮಾಡು ಒಂಜಿ ನಾಯಕಿ ಅದು ಮಸ್ತ್ ಜನಕುಲಿನ ಉಡಲ್ ಗೆಂದಿನ ಒಂಜಿ ಅದ್ಭುತ ಪ್ರತಿಭೆ ದೀಕ್ಷಾ ಡಿ ರೈ ಪುತ್ತೂರು ಈ ಸಿನಿಮಾಡು ಒಂಜಿ ಎಡ್ಡೆ ಪಾತ್ರ ಮಲ್ತಿರು ಅಂಚನೆ ಈ ಸಿನಿಮಾಡು ಒಂಜಿ ಬೆನ್ನೆಲುಬು ಅದು ನಮ್ಮ ರಾಧೆ ನಮ್ಮೊಟ್ಟಿಗೆ ಎತ್ತಿನಾರು ಮಸ್ತ್ ಎಂಗ್ಲಿನ ತಂಡಗೂ ಮಸ್ತ್ ಸಪೋರ್ಟ್ ಆದಿತ್ತಿನಾರು ನಿತಿನ್ ರೈನ ಒಂಜಿ ಆತ್ಮೀಯ ಸುಧೀರ್ ಕಲ್ಲಡ್ಕ ಅಂಚನೆ ಈ ಸಿನಿಮಾಡು ಒಂಜಿ ವಿಭಿನ್ನ ಪಾತ್ರ ಮಲ್ತಿನಾರು ನಮ್ಮೂರ್ದ ಒಂಜಿ ಪ್ರತಿಭೆ ಕೌಶಿಕ್ ರೈ ಕುಂಜಾಡಿ ಬಂದುಲೆ ತುಳು ಸಿನಿಮಾ ರಂಗಡು ಒಂಜಿ ವಿಭಿನ್ನವಾಯಿನ ಸಿನಿಮಾ ಕೊರಡು ಪಂಪಿನ ಉದ್ದೇಶ ನಮ್ಮ ನಿರ್ದೇಶಕಿ ನಿತಿನ್ ರೈ ಕುಕ್ಕುವಳ್ಳಿ ಮೇರ್ನ ಅರೆಕಡೆ ಪಂಡ್ಲೆಕೊನೆ ತುಳು ಒಂಜಿ ಕಿರುಚಿತ್ರ ಮಲ್ತೇರು ಧರ್ಮದೈವ ಒಂಜಿ ರಡ್ಡು ಭಾಗಡು ಮಲ್ತೇರು ಐದು ಬುಕ್ಕ ಧರ್ಮದೈವ ಪಂಪಿನ ಒಂಜಿ ಗಟ್ಟಿದ ಟೈಟಲ್ ಒಂಜಿ ಸಿನಿಮಾ ಮಲ್ಪೊಡು ಪಂಪಿನ ಒಂಜಿ ಕನ್ನ ಆರ್ನ ಇತ್ತಂಡು ಆ ಕನ್ನಕ್ಕು ನೀರು ಮೈತಿನಾರು ರಾಕೇಶ್ ಭೋಜರಾಜ್ ಶೆಟ್ಟಿ ಬೆಳಿಯೂರು. ಈ ಎಂಗಡೆ ಈ ಸಿನಿಮಾ ನೆಕ್ದುಂಬು ಬತ್ತಿನ ಎಂಗ್ಲ ರಡ್ಡು ಕಿರುಚಿತ್ರಗಳ ಈ ಸಿನಿಮಾಗಳ ಒವ್ವೇ ಸಂಬಂಧ ಇಜ್ಜಿ ಸಂಬಂಧ ಖಾಲಿ ನೆತ ಟೈಟ್ಲದ ಮಾತ್ರ. ಈ ಸಿನಿಮಾಡು ಎಂಕ್ಲ ತುಳುನಾಡದ ಮಾತ ಸಂಸ್ಕೃತಿನ ನನದುಂಬುದ ಜನಕುಲಿಗೆ ತೆರಿಯೋಡು ಆಚಾರ ವಿಚಾರ ನನದುಂಬುದ ಜನಕುಲಿಗೆ ತೆರಿಯೋಡು ಪಂಡ ಉದ್ದೇಶಡು ಎಂಕ್ಲ ನೆಟ್ಟು ಬೇತೆ ಬೇತೆ ತುಳುನಾಡದ ಜನಪದಲ್ಲೇ ಎಂಕ್ಲ ತೋಜಾದ
ಬಾರಿ ಮದೆ ಆದಿತ್ತಿನ ಅಲ್ಪ ಅಲ್ಪ ದುಂಬು ಹಳ್ಳಿಡು ನಡೆದಿನ ಈ ತಾರಾಯಿ ಕುಟುನ ಸ್ಪರ್ಧೆ ಅವಾರ್ಡ್ ಅಂಜನೆ ಯಕ್ಷಗಾನ ಅವಾರ್ಡ್ ಐಕ್ಯ ಪ್ರಾಮುಖ್ಯತೆ ಕೊಡ್ತದೆ ಅವೇ ದೈವದ ಕಾರ್ಣಿಕ ನನ್ನ ದುಂಬುದಾಗಲೆಲ್ಲ ತೆರೆಯೋಡು ದೈವ ಕಾರ್ಣಿಕ ನಮ್ಮ ಪಿರವುಡು ಅಂತದ್ದು ದೈವ ನಮ್ಮನ್ನು ಎಂಚ ಕಾಪುಂಡು ಪನ್ಪುಣವು ಈ ಸಿನಿಮಾದ ಮಹತ್ವವಾಯಿನ ಒಂಜಿ ಪಾತ್ರ ದಯಪಂಡ ಮೂಲು ಓಲ್ಲ ಎಂಕ್ಲ ನಿರ್ದೇಶಕರನ್ನ ಒಂಜಿ ಉದ್ದೇಶ ಓಲ್ಲ ದೈವನು ನಮ್ಮ ಕನ್ನಡ ತೂತುಜ ದೈವದ ರೂಪ ಇಂಚಿನ ಪನ್ಪುಣವು ಕನ್ನಡ ತೂತುಜ ಅವು ಅಗೋಚರವಾಯಿನ ಒಂಜಿ ಶಕ್ತಿ ಅಂಡ ಐಟ್ ಮಲ್ಲ ಶಕ್ತಿ ಉಂಡು ಕಾರ್ಣಿಕ ಉಂಡು ಕಾಲಿ ಕಾರ್ಣಿಕನು ನಮ್ಮ ತೋಜವಡು ಪಂಡ ಉದ್ದೇಶಡು ದೈವನು ಓಲ್ಲ ಮೋನೆ ಬಣ್ಣ ಪಾಡದ್ದು ತೋಜ ಒಂದೇ ದೈವದ ಕಾರ್ಣಿಕನು ಈ ಸಿನಿಮಾದ ಮುಖಾಂತರ ಮಲ್ದ ಅಂಜನೆ ಈ ಸಿನಿಮಾಡು ಒಂಜಿ ವಿಭಿನ್ನವಾದ ಒಂಜಿ ಹೊಸ ಸಂಗೀತ ನಿರ್ದೇಶಕರನ್ನು ಈ ತಂಡ ಎಂಗ್ಲ ಗುರುತಿಸೋದಲ್ಲ ನಮ್ಮ ಪುತ್ತೂರದ ಒಂಜಿ ಅದ್ಭುತ ಪ್ರತಿಭೆ ನಿಶಾನ್ ರೈ ಮಠಂದ ಬೆಟ್ಟು ಪಂಪಿನ ಒಂಜಿ ಸಂಗೀತ ನಿರ್ದೇಶಕಿ ಪಂಡ ಅರ್ಜುನ್ ಜನ್ಯ ಪಂಪಿನ ಪುಗರ್ತದ ಒಂಜಿ ಸಂಗೀತ ನಿರ್ದೇಶಕನೊಟ್ಟಿಗೆ ಬೇಲೆ ಮಂತದ ಅದರ ಶಿಷ್ಯ ಅದು ಪುನಃ ನಿಶಾನ್ ರೈ ಮಠದ ಬೆಟ್ಟು ಮೇರ್ನ ಸುರೂತ ಸಂಗೀತ ನಿರ್ದೇಶನದ ಸಿನಿಮಾ ನಮ್ಮ ಧರ್ಮದೈವ ಅಂಚನೆ ಈತ ಆರ್ನ ಸಂಗೀತ ನಿರ್ದೇಶನ ಒಂಜಿ ಸೋಕದ ಪದನು ಕೇಂದ್ರ ಈ ಪದನು ಬಾರಿ ಪುರ್ಲುಡು ಮಾಡ್ತಿನಾರು ತುಳುನಾಡದ ಅದ್ಭುತ ಒಂಜಿ ಭಾಗವತೆ ಅದ್ಭುತ ಶ್ರೀಕಂಠದ ಭಾಗವಂತೆ ಯಕ್ಷ ಧ್ರುವ ಪಟ್ಲ ಸತೀಶ್ ಶೆಟ್ಟರು ಬಾರಿ ಸುಗದ ಪದನು ಬಂಡೇರು ಆ ಪದನು ಪೂರ ನಿಗ್ಲೆ ಕೇಂದಾರು ನಿಗ್ಲೆ ಮಾತ್ರೆಗಳ ಇಷ್ಟ ಆತಂದು ಬಂದು ಎನ್ನುವೆ ಅಂಚನೆ ಇದನ್ನು ಬಾರಿ ಸಾಹಿತ್ಯ ಕೊರ್ನಾರು ತುಳುನಾಡ ಜನಪದ ವಿದ್ವಾಂಸರ ಇನ್ನಿತರ ಕೆ ಪೇಜವರ ದಯಪಂಡ ಧರ್ಮದೈವ ಪಂಪಿನ ಒಂಜಿ ಸಿನಿಮಾ ತಂಡದ ಬಿರೋಡು ಮಲಮಲ್ಲ ಪ್ರತಿಭೆಲು ಮಲಮಲ್ಲ ಪಿಲ್ಲರ್ಲಗ್ನ ಸಗಾಯ ಉಂಡು ದಯಪಂಡ ಕೆ ಪೇಜವರು ತುಳು ನಾಡು ಬಾರಿ ಮಲ್ಲ ಒಂಜಿ ಪುಗಾರ್ತಿದ ಜನಪದ ವಿದ್ವಾಂಸಿ ಆರ್ನ ಸಾಹಿತ್ಯ ಉಂಡು ಅಂಚನೆ ತುಳು ಸಿನಿಮಾ ರಂಗ ನಾಟಕ ರಂಗದ ಮಲ್ಲ ಮಲ್ಲ ದಿಗ್ಗಜರು ನಮ್ಮ ಬಿರೌಡು ನಮಗೂ ಸಹಾಯ ಕೊಡ್ತಾರೆ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲಾವುಡು ಇಂಚನೆ ಬೇತೆ ಜನ ನಮ್ಮೊಟ್ಟಿಗೂ ಇತ್ತೊಂದು ಈ ಸಿನಿಮಾಗೂ ಸಹಕಾರ ಕೊಡ್ತೀರಿ ಬಂದುಲ ವಿಶೇಷದಾನೆ ಬಂಡ ಈ ಸಿನಿಮಾದ ಮುಖಾಂತರ ನಮ್ಮ ತುಳುನಾಡದ ಪೊರ್ಲುದ ಸೌಂದರ್ಯನು ನಮ್ಮ ಛಾಯಾಗ್ರಾಹಕರು ಬಾರಿ ಪೊರ್ಲುಡು ಸೆರೆ ಪತ್ತದಿರಿ ಅದ್ಭುತವಾಯಿನ ಛಾಯಾಗ್ರಹಣ ನಮ್ಮ ಅರುಣ್ ರೈ ಪುತ್ತೂರ್ನ ದಯಪಂಡ ನಿಖಿಲ್ ಏತೋ ಸಿನಿಮಾನು ತೂದುಪ್ಪಾರು ಈ ಸಿನಿಮಾ ಎಂಕುಲ ಯಾನೈಟೊಂಜಿ ಕಲಾವಿದೆ ಅದು ಯಾನ ಆ ಸಿನಿಮಾನು ಪನ್ನೊಂದಿಜ್ಜಿ ಯಾನೊರಿ ಐನ ಪ್ರೇಕ್ಷಕೆ ಅದು ಐನ ತೂದು ತೆರಿದಿನೇ ಅದು ಪನ್ನೋಲ್ಲ ಭಾರಿ ಪೂರ್ಲುಡು ಎಟ್ಟು ಛಾಯಾಗ್ರಹಣ ಉಂಡು ಎಡ್ಡೆ ನಿರ್ದೇಶನ ಉಂಡು ಅದ್ಭುತ ಕಲಾವಿದರ್ನ ನಟನೆ ಉಂಡು ದಯಪಂಡ ತುಳು ಸಿನಿಮಾ ರಂಗುಡು ಪುಗರ್ತೆ ಪಡೆಯಿನಂಚಿನ ಚೇತನ್ ರೈ ದೀಪಕ್ ರೈ ಪಾನಾಜೆ ಅಂಚನೆ ರೂಪಶ್ರೀ ವರ್ಕಾಡಿ ರಂಜನ್ ಬೋಳೂರು ಪುಷ್ಪರಾಜ್ ಬೊಲ್ಲಾರು ಮುಂಚಿನ ಮಾತ ಮಲಬಲ್ಲ ಪ್ರಬುದ್ಧ ಕಲಾವಿದರೊಟ್ಟಿಗೆ ಹೊಸ ಕಲಾವಿದರೆಲ್ಲ ಪಾಡ್ದು ನಿರ್ದೇಶಕರು ಭಾರಿ ಪೊರ್ಲುಡು ಈ ಸಿನಿಮಾನ ಮಾಡ್ತೀರಿ ಎಂಗ್ಲು ಈತೆ ಕೇಳಿ 2024 ಎಂಕ್ಲ ಸಿನಿಮಾನು ತುಳುನಾಡು ಎಂಕ್ಲ ಬುಡುಗಡೆ ಮಾಡ್ತಾ ಬರ್ಪ ಆ ಪುರ್ತು ನಿಗಿರಣ ಸಹಕಾರ ಬೋರ್ಡು ದಯಪಂಡ ಎಂಕ್ಲೆಗೆ ಈ ಸಿನಿಮಾ ಮಲ್ಪೆರೆ ಮಲಯಾಳೋಡ್ಲ ಅವಕಾಶ ಬತ್ತುಂಡು ಕನ್ನಡೋಡ್ಲ ಮಲ್ಪೋಡು ಮಲ್ಪಡ ಡಬ್ಬು ಮಲ್ಪೋಡು ಮಲ್ಪಡ ಮಸ್ತ್ ಕೋರಿಕೆ ಉಂಟು ಮಲಯಾಳ ಕನ್ನಡೋಡು ಮಲ್ಪೋಡು ಮಲ್ಪಡ ಕೋರಿಕೆ ಇತ್ತಿಲ್ಲ ನಮ್ಮ ನಿರ್ದೇಶಕರ ವಿಷಯ ಐತಿ ನಮ್ಮ ಅಪ್ಪೆ ಭಾಷೆ ತುಳುಟು ನಮ್ಮ ದೈವದ ಕಾರ್ಣಿಕ ತೆರೆಯೋಡು ತುಳು ಭಾಷೆಡೇ ಮಲ್ಪೋಡು ಬಂದ್ಬಿಡ ಉದ್ದೇಶಡು ತುಳು ಭಾಷೆಡು ಮಾತ್ರ ಇತ್ತೆ ಎಂಗ್ಲ ಈ ಸಿನಿಮಾನು ರಿಲೀಸ್ ಮಂತದುಲ್ಲ ಈ ತುಳುನಾಡಿಗೆ ಬೋಡಾದು ತುಳುನಾಡದ ಜನಕ್ಕುಲು ಈ ಸಿನಿಮಾನು ಗೆಂದವಡು ದಯಪಂಡ ಬರ್ಪಿ 2024 ಎಂಕ್ಲ ತುಳುನಾಡೋರ್ಮೆ ಬರ್ಪ ಆ ಪೊರ್ತುಡು ನಿಕ್ಲಿನ ಸಹಕಾರ ಮಸ್ತ್ ಮುಖ್ಯ ದಯಪಂಡ ನಿಕ್ಲು ಈ ಸಿನಿಮಾನು ತೂದು ನಿಕ್ಲಿನಗ್ಲಿನ ಪಂಡದು ಈ ಸಿನಿಮಾಗೂ ಐನಾತ್ ನಿಕ್ಲಿನ ಕಲಿಯರ್ದು ಮಸ್ತ್ ಸಪೋರ್ಟ್ ತಿಕ್ಕೋಡು ಇತ್ತ ಸಾಮಾಜಿಕ ಜಾಲತಾಣ ಮಸ್ತ್ ಬಾರಿ ದುಂಬು ಹೋತದು ಇತ್ತ ಇನಿ ತುಯ್ಯರ್ ನಿಗ್ಲ ಟೀಸರ್ ಅಂಜನೆ ಸಾಂಗ್ ತುಯ್ಯರ್ ಅವು MRT ಮ್ಯೂಸಿಕ್ ಉಂಡು ಇನ್ನು ತೂಲೆ ಐನ ಐನಾತ ನಿಗ್ಲಿಗೆ ಪಟ್ಟಲೆ ಎಂಗ್ಲಿಗೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಈ ಸಿನಿಮಾ ಗೆಂದೋಡದಂಡ ತುಳುನಾಡದಾಗಲೇ ನಿಗ್ಲಿನ ಮಾತಿರ್ಲ ಸಹಕಾರ ಎಂಗ್ಲಿಗೆ ಮುಖ್ಯ ಬಂದು ಎನ್ನ ಪಾತ್ರ ಅಂತಂದಲೆ ಸೋಲ್ಮೆದು ಇತ್ತೆ ಈ ಸಿನಿಮಾದ ಬಗ್ಗೆ ನಮ್ಮ ಹಿರಿಯ ಕಲಾವಿದೆ ಚೇತನ್ ರೈ ಮಾನಿ ಎರಡು ಪಾತ್ರಿರು ಪ್ರಗತಿ ಸ್ಟಡಿ ಸೆಂಟರ್ ನೆತ್ತ ವರ್ಷದ ಹರ್ಷದ ಪರ್ಬುಡು ನಿಖಲು ಮಾತೆರ್ಲ ಸೇರಿದ್ದಾರೆ ಬಾರಿ ಪೊರ್ಲುದ ಸಿನಿಮಾದ ಟೀಸರ್ ತುಯ್ಯಾರೆ ಸಿನಿಮಾದ ಟೈಟಲ್ ಸಾಂಗ್ ತುಯ್ಯಾರೆ ಪನ್ಪುನಿನ ಮಾತ ಪೆರ್ಮೆದ ಹಿರಿಯ ಕಲಾವಿದೆ ಆತ್ಮೀಯರ ಐನಂಚಿನ ರಮೇಶ್ ರೈಕಲ್ ಪಂಡಿರ ಕುಡಲ ಪಂಡನೆನೆ ಪಂಡ ಅಗಿನೇನೆ ಅಗಿನೆ ಅಂತ ಪನ್ವಾರ ನಿಖಲು ಅಂಚಾದು ಪನ್ನಿರದಾಲಜ್ಜಿ ತುಳುನಾಡದ ನಮ್ಮ ಅಪ್ಪೆ ಬಾಸೆಡು ಮಲ್ತನಂಚಿನ ಸಿನಿಮಾ ಧರ್ಮದೈವ
ನೆತ ನಿರ್ದೇಶಕರು ನಮ್ಮೊಟ್ಟಿಗೆ ಉಳ್ಳೇರು, ಪ್ರೊಡ್ಯೂಸರ್ ಉಳ್ಳೇರು, ನಮ್ಮ ಆತ ಕಲಾವಿದನಕಲುಲ್ಲ ಐನ್ ಬಾರಿ ಪೊರ್ಲುಡು ಮೂಡೇದು ನಿಖಲ್ನ ಎದುರು ಕೊರ್ತಿನ ಅರುಣ್ ಉಳ್ಳೇರೆ ಎಂಕಲ್ನ ಈತೆ ಕೋರಿಕೆ ಅಪ್ಪೆ ಭಾಷೆದ ಮಿತ್ ತುಳು ಭಾಷೆದ ಮಿತ್ ಗೌರವದಿದು ಧರ್ಮದೈವ ತುಳು ಸಿನಿಮನ ಗೆಂದಾಲೆ ಕಲಾವಿದರಿಗೆ ನಿಖಲ್ ಬೆರಿತಾಂಗು ಕೊರ್ಲೆ ಈ ಸಿನಿಮನು ಗೆಂದಾಂಡ ಕುಡೊಂಜಿ ಸಿನಿಮಾ ಪ್ರೊಡ್ಯೂಸರ್ಗೆ ಮಲ್ಪೆರೆ ಅರೆಗೆ ಹುಮ್ಮಸ್ ಕೋರ್ಪುಂಡು ಬಲ ಕೋರ್ಪುಂಡು ಅಂಚಾದ ನಿಖಲ್ನ ಮಾತೆರ್ನಲ ಸಹಾಯ ಸಹಕಾರನು ಈ ಪೂರ್ತುಡು ನಟ್ಟೊಂದು ಎಂಕ್ಲೆಗೆ ಮಾಧ್ಯಮ ಮಿತ್ರರ್ನಲ ಬಾರಿ ಅವಶ್ಯಕತೆ ಉಂಡು. ರಮೇಶ್ ಅಣ್ಣ ಎಂಕ್ ಬೋಡದ ಏನು ಪಂಡುಜಿ ರಾತೆ ಈಗಿನ ಆರು ಪನ್ಪುನಾರ್ ಮಾಧ್ಯಮ ಮಿತ್ರರು ದಯಮಲ್ತದೆ ಈ ಟೀಸರ್ನ ತುಯ್ಯಾರೆ, ಈ ಟೈಟಲ್ ಸಾಂಗ್ನು ತುಯ್ಯಾರೆ ಬಾರಿ ಪೊರ್ಲು ಈ ಸಾಂಗ್ ಟೈಟಲ್ ಸಾಂಗ್ ಟೀಸರ್ ನಿಖಲ್ನ ಮನಸ್ಸಿಗೆ ಮುಟ್ಟುದು ನುಂದಾಂಡ ನಿಖಲ್ನ ಮನಸ್ಸಿಗೆ ಕೊಲ್ತು ನುಂದಾಂಡ ದಯದೀದು 10 ಜನಕ್ಕೆ ಪಲ್ಲೆ ಮಾತೆರೆಡ್ಲ ಪಟ್ಟಲೆ ಮಾತೆರ್ಲ ಸಿನಿಮಾನು ಪ್ರೋತ್ಸಾಹ ಕೊರ್ಲೆ ಗೆಂದಾಲೆ. ಜೈ ಹಿಂದ್, ಜೈ ತುಳುನಾಡು ಸೊಲ್ಮೆಲು. ಈ ಕಾರ್ಯಕ್ರಮ ಎಂಕ್ಲೆಗೆ ಮೂಲ ಮಲ್ಪೆರೆ ಅವಕಾಶ ಕೊರ್ನಂಚಿನ ಪ್ರಗತಿ ಸ್ಟಡಿ ಸೆಂಟರ್ದ ಎಂಕಲ್ನ ಪ್ರೀತಿದ ಗೋಕುಲಣ್ಣೆ ಯಾನ್ ಎಲ್ಲಿಯೊಪ್ಪನಾಗಂದಿದೆ ಯಾರಿಗೆ ಏನೋ ಗುರುತ ಅಪ್ಪಗ ಸೇಫ್ ಚೇಂಜ್ ಇತ್ತಂದು ಇತ್ತ ಸೇಫ್ ಚೇಂಜ್ ಆತಂದು ಅಂಚಾದ ಗೋಕುಲಣ್ಣಗಿಲ್ಲ ಎನ್ನ ವೈಯಕ್ತಿಕವಾದ ಎಂಕಲ್ನ ಧರ್ಮದೈವ ಮಾತ ಟೀಮ್ದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆಲು ಸೊಲ್ಮೆಲು. ಇತ್ತೆ ಈ ಸಿನಿಮಾಡು ಒಂಜಿ ಪ್ರಧಾನ ಪಾತ್ರ ಮಾಡ್ತಿನಾರು ಚಿತ್ರ ನಿರ್ಮಾಪಕರ ಐನಂಚಿನ ದಯಾನಂದ ರೈ ಬೆಟ್ಟಂಪಾಡಿ 2 ಪಾತ್ರ ಉಳ್ಳೇರು. ಮಾತೆರೆಗಳ ಸೊಲ್ಮೇಲು ಪ್ರಗತಿ ಸ್ಟಡಿ ಸೆಂಟರ್ದ ಈ ಒಂಜಿ ಪೊರ್ಲ ಕಾರ್ಯಕ್ರಮಡು ಎಂಕಲ್ನ ಧರ್ಮದೈವ ಈ ಧರ್ಮದೈವ ಪಂಡ ಐತೊಂಜಿ ಪುದರ್ ದೆಪ್ಪನಗನೆ ನಮ್ಮ ರೋಮಪುರ ಸರ್ತಾಪುಂಡು ದಯಪಂಡ ಈ ಒಂಜಿ ಚಿತ್ರದ ಬಗ್ಗೆ ನಾನಾತ್ ವಿಷಯವನ್ನು ಬೇರೆ ಪಂಡೇರು ಆಂಡಲ ಎಂಕಲು ಒಂಜಿ 2 ವಿಷಯನ ಪನೋಡಾಪುಂಡು ನೆತ್ತ ಚಿತ್ರೀಕರಣ ಆಪುನಂಚಿನ ಸಂದರ್ಭಡು ಈತ ನಿಗಲು ಕೇಳುದು ಪರ್ ಕಾಂತಾರ. ಈ ಕಾಂತಾರ ಹಿಡಿದು ದುಂಬೆ ಈ ಧರ್ಮದೈವ ಒಂದು ಶಾರ್ಟ್ ಮೂವಿ ಬತ್ತಿತ್ತುಂಡು ಐಕ್ ದುಂಬು ಐರ್ ದುಂಬೆ ಒಂದು ಬಾರಿ ಒಂಜಿ ಫೇಮಸ್ ಆಯ್ನಂಚಿನ ಒಂಜಿ ಕತೆ ಆಂಡ ಅವೇ ಒಂಜಿ ಟೈಟಲ್ನ ಪತ್ತೊಂದು ವಿಭಿನ್ನವಾಯಿನ ಒಂಜಿ ಕತೆ ತೊಟ್ಟುಗು ಧರ್ಮದೈವ ಕೂಡೋರ ನಿಗಲಿನ ಎದುರುಗು ಬರಿಯರುಂಡು ನಮ್ಮ ತುಳುನಾಡದ ಒಂಜಿ ಶಕ್ತಿ ಅವು. ಈ ಚಿತ್ರೀಕರಣ ಆಪನಂಚಿನ ಸಂದರ್ಭಡು ಎಂಕುಲ್ ಅಂಚನೆ ಆ ದೈವದ ಒಂಜಿ ನಿಷ್ಠೆಡ್ ಐತ ಪಾತ್ರನು ಮಲ್ದ ಮಾತೆರ್ಲ ದೈವದ ಗುಡಿ ತಲ್ಪ ಅವೇಟ ಪ್ರಾರ್ಥನೆ ಮಲ್ತೊಂದು ಈ ಚಿತ್ರವನ್ನು ಎಂಕಲು ಪೊರೋಡೆ ಮಲ್ದ ಐಕ್ ಆ ದೈವಲು ಎಂಕ್ಲಿಗೆ ಪೂರ್ಣವಾಯಿನಂಚಿನ ಶಕ್ತಿನ ಕೊಡ್ತಂಡು ಅಂಚನೆ ಈ ಚಿತ್ರನು ನಿಗಲು ಮಾತೆರ್ಲ ಗೆಂದದು ಕೊರಡು ನಮ್ಮ ತುಳುನಾಡದ ದೈವಲನ್ನ ಶಕ್ತಿ ದಾದಂದು ಪನ್ಪನ ನಮ್ಮ ತುಳು ಜನಕ್ಕಲೇ ತೈಪಾದು ಕೊರಡತ್ತೆ ಅಂಚ ಅದು ಪುನಗ ನಿಗಲು ಮಾತೆರ್ಲ ಈ ಒಂಜಿ ಚಿತ್ರದ ಬಗ್ಗೆ ಟೀಸರ್ ಅವಾರ್ಡ್ ಇಜಿಂದ ಈ ಸಾಂಗದ ವಿಷಯ ಅವಾರ್ಡ್ ಮಾತೆರೆಗಳ ನಿಗಲ್ ನಗಲಿಗೆ ಪಟ್ಟೊಂದು ಎಂಕ್ಲಿಗೆ ಮಾತ ಪ್ರೋತ್ಸಾಹ ಮಲ್ಪುಲೆ ಚಿತ್ರಕ್ಕೆ ಎಂದಾದು ಕೊರಲೆ ಅಂಚನೆ ಗೋಕುಲನ್ನೇ ಚೇತನೆ ಪನ್ಲೆಗೊನೆ ಎನ್ನ ಚಿತ್ರ ಪೆನ್ಸಿಲ್ ಬಾಕ್ಸ್ ರಿಲೀಸ್ ಆಪನ ಪೊರ್ತೊಡ್ಲ ಆರ್ನ ಶಾಲೆದ ಜೋಕ್ಲಿನ ಮಾತ ಥಿಯೇಟ್ರ್ಗಳು ತಂದು ಬರ್ತದೆ ಇಂಕ ಸಪೋರ್ಟ್ ಮಲ್ದೇರು ಅಂಚನೆ ಈ ಚಿತ್ರಗಳ ಇರ್ನ ಮಲ್ಲ ಮಟ್ಟದ ನನಾತ್ ಶಾಲೆಲೆಗೆ ಪನ್ಪನ ಮುಖಾಂತರ ಎಂಕ್ಲೆ ಪ್ರೋತ್ಸಾಹ ಕೊರಲೆ ಚಿತ್ರಕ್ಕೆ ಎಂದಾದು ಕೊರಲೆ ಆಶೀರ್ವಾದ ಮಲ್ಪಲೆ ಪಣದು ವಿನಂತಿ ಮಲ್ತೊಂದುಲ್ಲೆ ಸೊಲ್ಮೇಲು. ಅಂಜನೆ ಇತ್ತೆ ಈ ಸಿನಿಮಾದ ಪ್ರಮುಖ ಪಾತ್ರ ಮಲ್ತಿನಾರು ದೀಕ್ಷಾ ರೈ ಅರ್ನ ಮನದಾಳದ 2 ಪಾತ್ರ ಉಳ್ಳೇರು. ಮಾತೆರೆಗ್ಲ ಸೊಲ್ಮೇಲು ಇನಿ ನಿಕಲ್ ಮಾತೆರ ತುಯ್ಯರು ಟೀಸರ್ ಬುಕ್ಕ ಸಾಂಗ್ ಅವೇ ಟೀಸರ್ ಬುಕ್ಕ ಟೀಸರ್ ಬುಕ್ಕ ಸಾಂಗ್ ಅಂಚ ಎಂಚೈತಂಡು ಪನ್ಲೆ ಪಾತಿರ್ಲೆ ಎಂಚೈತಂಡು ಓ ಥ್ಯಾಂಕ್ ಯು. ಸೊ ನಿಕ್ಲೆ ಎಂಚ ಪೆನ್ಸಿಲ್ ಬಾಕ್ಸ್ ಮೂವಿಗೆ ನಮಗೆ ಸಪೋರ್ಟ್ ಮಂತಿದಾರ ಅಂಚನೆ ಈ ಒಂಜಿ ಮೂವಿಗೆ ಸಪೋರ್ಟ್ ಮನ್ಪುಲ ಐನಾತ್ ಬೇಗ ನಮ್ಮ ಮೂವಿ ರಿಲೀಸ್ ಆಯಿರುಂಡು. ಸೊ 2024 ರಿಲೀಸ್ ಆವು. ಸೊ ನಿಕ್ಲೆ ಮಾತೆಲ್ಲ ಸಪೋರ್ಟ್ ಮನ್ಪಲೆ ಬಂದು ಕೇಳೊಂದಲೆ ಅಂಚನೆ ಧರ್ಮದೈವ ಪಾರ್ಟ್ 1 ಪಾರ್ಟ್ 2
ಪಂಡ ಶಾರ್ಟ್ ಮೂವಿ ಅವ್ ಯೂಟ್ಯೂಬ್ ಚಾನಲ್ ಉಂಡು ಅಂಚನೆ ನಿಖಲ್ ಮಾತೆರ್ಲ ಈ ಟೀಸರ್ನ ಶೇರ್ ಮನ್ಪ್ಲೆ ಬಂದು ಕೇಳೋಂದಿಲ್ಲ ಅಂಚನೆ ನಿಖಲ ಸಪೋರ್ಟ್ ಏಪಲೇಪ ಥ್ಯಾಂಕ್ ಯು. ಇನಿ ಧರ್ಮದೈವ ಸಿನಿಮಾ ನಿಕ್ಲೆ ಎದುರು ಬರೋಡುಂದಾಂಡ ಐತ ಪಿರೋದ ಮಲ್ಲ ಶಕ್ತಿ ನಮ್ಮ ನಿರ್ಮಾಪಕರು. ಈ ಸಿನಿಮಾ ಆವಡುಂದಾಂಡ ಐಕ್ ಪಣವುದ ಅಗತ್ಯ ಮಸ್ತ್ ಒಂಜಿ ಸಿನಿಮಾ ಎಡ್ಡೆ ರೀತಿಲಿ ಬರೋಡುಂದಾಂಡ ನಿರ್ದೇಶಕನ ಕಲ್ಪನೆ ಇಂಚಂದು ಇಪ್ಪುಂಡು ಆ ಕಲ್ಪನೆ ಹೊಸ ನಮ್ಮ ರೂಪಗೂ ಬರೋಡುಂದಾಂಡ ಐಕ್ ಕಾಸದ ಅಗತ್ಯ ಪೋಣಿ ಅಂಚಿನ ಕಾಸು ಪಾಡ್ದು ಬಂಡವಾಳ ಪಾಡ್ದು ಇದನ್ನು ನಿರ್ಮಾಣ ಮಾಡ್ತಿನಾರು ರಾಕೇಶ್ ಭೋಜರಾಜ್ ಶೆಟ್ಟಿ ಆರ್ನ ಎರಡು ಪಾತ್ರ ಉಳ್ಳೇರು ಮಾತೆರಗಳ ಸೊಲ್ಮೇಲು ಎಂಕಲಿಗೊಂದು ಅವಕಾಶ ಕೊರ್ನ್ಯ ಪ್ರಗತಿ ಸ್ಟಡಿ ಸೆಂಟರ್ಗೆ ಮಸ್ತ್ ಥ್ಯಾಂಕ್ಸ್. ಈರೊಂಜಿ ಎಂಕ್ಲಿಗೆ ಚಾನ್ಸ್ ಕೊರ್ನೆ ಹಿಡ್ದಾಸ್ರೆ ಎಂಕ್ಲಿಗೆ ಇತ್ತು ಜನ ಮೀಟ್ ಅವರ ಆ್ಯಂಡ್ ಎಂಕಲೊಂಜಿ ಟೀಸರ್ನೆಲ್ಲ ಸಾಂಗ್ನ ತೋಜಪರ ಆ್ಯಂಡ್ ಬೊಕ್ಕ ಫ್ಯೂ ಮೆಮೊರೀಸ್ ಮೂವೀಸ್ ಟೀಸರ್ ಏನೋ ತೂಯಾರು ಒಂದಕ್ಕೆ ಮಸ್ತ್ ಹಿಸ್ಟ್ರಿ ಉಂಡು ಬಿಕಾಸ್ ಆಫ್ ಮೈ ಫ್ರೆಂಡ್ಶಿಪ್ ವಿತ್ ಮೈ ಡೈರೆಕ್ಟರ್. ಎಂಕಲೊಂದು 17-18 ಇಯರ್ಸ್ ಫ್ರೆಂಡ್ಶಿಪ್ ಒಂದು ಫಸ್ಟ್ ಸೆಕೆಂಡ್ ಸ್ಕಿಟ್ ತೂಯ ಐಟ್ ಒಂಜಿ ರೋಲ್ ಮಲ್ತೋಯ್ತೀರ್ ಇಂಚಾನೆ ಒಂಜಿ ರೋಲ್ ಎಂಕಲ್ನ ಮಲ್ದಿತ್ತ ಲಾಂಗ್ ಬ್ಯಾಕ್. ಸೊ ಮೆಮೊರೀಸ್ ಫ್ಲ್ಯಾಶ್ ಆವಂದಿತ್ತು ತೂವನಾಗ ಲಾಸ್ಟ್ 2 ಸ್ಕಿಟ್ಸ್ ತೂವರ ಆ್ಯಂಡ್ ಎಂಕ್ಲೆ ಮೂಲ ಬರ್ತದೆ. ಸೊ ತೂವನಾಗ ತೋಜುಂಡು ಪುತ್ತೂರು ಮಸ್ತ್ ಟ್ಯಾಲೆಂಟ್ ನಲ್ಲ ಉಂಡು ಫ್ಯೂಚರ್ ಕಮಿಂಗ್ ಇಯರ್ಸ್ ಮಸ್ತ್ ಮೂವೀಸ್ ಬರ್ಪುಂಡು ಬಂದದು. ಓಕೆ ಟೀಸರ್ ತೂಯಾರು ನಿಗಲಿಗೆ ಎಂಚಾಂಡ್ ಸ್ಟ್ಯಾಂಡ್ ಅಂದ್ ಎನ್ನುವೆ ಎನಿ ಫೀಡ್ಬ್ಯಾಕ್ಸ್ ಇತ್ತನಪ್ಪ ಅನ್ಲಿ ಟೀಸರ್ ಸಾಂಗ್ ಇದ ಮುಟ್ಟ ಎಂಕುಲ್ ಮೂಲ ಬರ್ತದೆ ಟೀಸರ್ ಸಾಂಗ್ ತೋಜಾಪಾರೆ ರೀಸನ್ ಏನಪ್ಪ ಅಂಡ ಇದ ಮುಟ್ಟ ಟೀಸರ್ ಅವಾರ್ಡ್ ಸಾಂಗ್ ಅವಾರ್ಡ್ ನಮ್ಮ ಆದಿತ್ತಂಡು ಇತ್ತೆ ಪೂರಾಗಲ್ಲ. ಸೊ ನಿಗಲ್ ಏತ್ ಶೇರ್ ಮಲ್ಪುವಾರು ಏತ್ ಸ್ಪ್ರೆಡ್ ಮಲ್ಪುವಾರು ಆಯ್ತಾ ಬೇಸಿಸ್ ಮಿತ್ತು ಮೂವಿದ ಸಕ್ಸಸ್ ಉಂಟದುಂಡು. ಸೊ ನಿಗಲ್ನ ಸಪೋರ್ಟ್ ಎಂಕ್ಲೆ ಬೋರ್ಡ್ ಪೂರಾಗಲ್ಲ ಒಂದು ನಮ್ಮ ಮೂವಿ ಓಕೆ ಪೂರಾಗಲ್ಲ ಮೂವಿ ಸಕ್ಸಸ್ ಮಲ್ತ್ಕೊರೋಡು. ಥ್ಯಾಂಕ್ ಯು. ಈ ಸಿನಿಮಾ ಭಾರತ್ ಮಾಲ್ ಕುಡ್ಲಾಡು ಟೀಸರ್ ರಿಲೀಸ್ ಆಪನ ಪಡ್ತುಡು ಗೋಕುಲ್ ಸಾರ್ ಬತ್ತದು ಅಲ್ಪ ಈ ಟೀಸರ್ನ ಬಿಡುಗಡೆದ ಸಂದರ್ಭ ಎಂಗ್ಲೆ ಒಟ್ಟಿಗೆ ಇತ್ತದು ಬಾರಿ ಪ್ರೋತ್ಸಾಹ ಕೊರದು ಇನಿ ಈ ವೇದಿಕೆ ಎಂಕ್ಲಿಗೆ ಒಂದು ಎಡ್ಡ ಅವಕಾಶನ ಕೊರಿಯರು ನಿಗ್ಲಿನ ಎದುರು ಎಂಕ್ಲಿನ ಬರ್ಪುಳಿಕ ಮಲ್ತಿನ ಗೋಕುಲ್ ಸಾರ್ಗೆ ಎಂಕ್ಲಿನ ವೈಯಕ್ತಿಕ ನೀಡು ಧನ್ಯವಾದ ಕೊರೋದಿಲ್ಲ. ನನ್ನ ನಿರ್ದೇಶಕರು ಏನ ಟೀಮ್ ದಾಗ್ಲಿಗೆಲ್ಲ ಥ್ಯಾಂಕ್ಸ್ ಮಸ್ತ್ ಬ್ಯುಸಿ ಇರ್ತೀರಿ ಇನ್ಯಾಗಲ ಹೊಸ ಫಿಲ್ಮ್ದ ಮುಹೂರ್ತ ಎತ್ತೇನು ರಮೇಶ್ ಐತಿ ಭರತ್ ಕಟೀಲ್ ಹಿಡ್ದು ನಮ್ಮ ಪ್ರೋಗ್ರಾಮ್ಗೆ ಅಪ್ಪಪ್ಪ ಕಾಲ್ ಮಲ್ದದು ಅಯ್ಯಪ್ಪ ಸ್ಟಾರ್ಟ್ ಆಪಣದಕ್ಕೆಂದು ಟೀಮ್ ದಾಗ್ಲಿಗೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಅಗ್ಲಗ್ಲ ಶೆಡ್ಯೂಲ್ನ ಬಿಡ್ದು ಒಂಜಿ ಪ್ರಮೋಷನ್ಗಿಂದು ಬತ್ತನೆಗೆ ಮಸ್ತ್ ಥ್ಯಾಂಕ್ಸ್. ನಾನೆಲ್ಲ ನಮ್ಮ ಟೀಮು ನೆಡ್ತಲ ಮಲ್ಲ ಟೀಮು ಐ ಥಿಂಕ್ ಒಂಜಿ ಥಿಂಕ್ ಮಲ್ಪೇರ್ ಬಂದು 70-80 ಮೆಂಬರ್ಸ್ ಉಳ್ಳೇರು ಬಟ್ ಅಗಲ ಕಾರ್ಯ ಬಿಸಿ ಆಗಿರ್ದಾತ ಇನ್ನಿ ಲೋಕಲ್ ನಮಗೆ ಏತುಲ್ಲ ಆತೇ ಜನ ಬೈದಿನಿ. ನೆಕ್ಸ್ಟ್ ಗೋಕುಲ್ ಸರ್ ನಾನು ನೆಕ್ಸ್ಟ್ ಈಗಿನ ಪ್ರೋಗ್ರಾಮ್ ಎಂಕ್ಲೆ ಖಂಡಿತ ಬರ್ಪ ರಿಲೀಸ್ಗೆ ತುಂಬ ಅಲ್ಲ ಒಂಜಿ ಪ್ರೋಗ್ರಾಮಿಗೂ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲೆ ಒಂಜಿ ಅವಕಾಶ ಕೊರ್ನೆಗೆ. ಟೀಸರ್ ಬುಕ್ಕ ಸಾಂಗ್ ಇತ್ತೆ ನಿಗ್ಲು 2 ಸರ್ತಿ ಕೇಂದ್ರತ್ತೆ ಪಟ್ಲ ಸರ್ ಪಣ್ಣ ಸಾಂಗ್ನು ಐನು ಒಂಜಿ 4 ಸರ್ತಿ ಕೇಳನೆ ನಿಗ್ಲು 100% 4 ಜನ ಕಡಪಡುವಾರು ಆತ ಶೋಕಾಪುಂಡು ಆತ ಇಂಪ್ಯಾಕ್ಟ್ ಉಂಡು ಆ ಒಂಜಿ ಲಿರಿಕ್ಸ್ ಕೆ ಬೇಜ್ ಅವರ್ ಬರೆಯಿನ ಲಿರಿಕ್ಸ್ ಆ್ಯಂಡ್ ನಮ್ಮ ಪುತ್ತೂರ್ದೈ ಅವೊಂಜಿ ಪೆರ್ಮೆ ಎಲ್ಲೇ ಹುಡುಗಿ 21 ವರ್ಷದ ಹುಡುಗಿ ಮ್ಯೂಸಿಕ್ ಮಲ್ತನಂಚಿನ ನಿಶಾನ್ ರೈ ಮಠಂದ ಬಿಟ್ಟು ಮ್ಯೂಸಿಕ್ ಮಲ್ತನಂಚಿನ ಮ್ಯೂಸಿಕ್. ಒನ್ಸ್ ಅಗೇನ್ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಪ್ರೀತಿ ಕೊರ್ನೆಗೆ ಮಸ್ತ್ ಥ್ಯಾಂಕ್ಸ್ ವಂದನೆಗಳು. ಇಷ್ಟು ಹೊತ್ತು ನಮ್ಮ ಜೊತೆಗಿದ್ದ ಧರ್ಮದೈವ ತುಳು ಚಿತ್ರ ತಂಡದವರಿಗೆ ನಮ್ಮ ಸಂಸ್ಥೆಯ ಪರವಾಗಿ ಮತ್ತೊಮ್ಮೆ ಧನ್ಯವಾದಗಳು.